ಗುರುಗಳನ್ನ ಮಾರ್ಗದರ್ಶನ ಪಾಠ ಕೊಡ್ಲಕ್ಕ ಉಡಿಚಿರರಿಗೆ ಸತ್ಕರ್ಮಾದಿ ಮಂತೊಂಡರು ನಮ್ಮ ದೈವ ದೇವರ ಪ್ರಾರ್ಥನೆ ಮನ್ಪುಗ ಪ್ರತಿಷ್ಠಾ ಲಗ್ನ ಮುಹೂರ್ತ ಐಕದ ಅಂಚಿನ ಕಾಲುಡು ಪ್ರಥಮ ಗುಣಮನೆ ಆಯ್ನ ಗ್ರಾಮದೇವರ ನೆನಪೊಡಿಗೆ ಅಪ್ಪೆ ತಲಪಾಡ್ದಪ್ಪೆ ದುರ್ಗಾ ಪರಮೇಶ್ವರಿನ ಮನವರಿಗೆ ಬಂತೊಂದು ಜಾಗರೂಪಣ ನಾಗದೇವರನ್ನು ಮಾತ ಸ್ಮರಣೆ ಮಲ್ತೊಂದು ಗ್ರಾಮ ದೈವನು ಸ್ಮರಣೆ ಮಲ್ತೊಂದು ನಮ್ಮ ಮೂಲಾರಾಧನೆ ಮಲ್ಪುನ ಮಲರಾಯ ಇತ್ಯಾದಿ ಪರಿವಾರ ದೈವಗಳನ್ನು ಸ್ಮರಣೆ ಮಲ್ತೊಂದು ನಮ್ಮ ಮನುಷ್ಯ ಮಾತ್ರ ಉಪ್ಪುಗುಳಿ ತಿಂಪುಣಂಚಿನ ಶರೀರ ಕಾಮಕ್ರೋಧಾದಿ ಉಂಬೆರೆ ಉಪ್ಪೆರೆಯ ಯಾನಮಂತ್ರಿ ಎಂಚಿನ ಇಂಚ ಇಂಚಿನ ಮಾತ ನಂಗೆ ದೋಷುಳಿಸಿನ ಉಜ್ಜಂದೆ ಬದುಕರ ಸಾಧ್ಯಜ್ಜಿ ಇನ್ನು ಮಾತ ನಿಗ್ರಹ ಮಂತು ಕೊಡ್ದು ಈ ಪುಣ್ಯಕಾಲದ ಭಕ್ತಿದ ಭಾವನವನ್ನು ಉಂಟು ಮಂತದ್ದು ಪ್ರತಿಷ್ಠಾಪನಾ ಮುಹೂರ್ತ ಮಲ್ಪಾದು ನಿತ್ಯದ ಮಾತ ಮಣೆಮಂಜಾವರು ಪತ್ನಾದಿಗಳ ಪರಿಗೂಢವಾದ ಇನ್ನೊಂದು ಇನ್ನು ಮಾತ ಕಷ್ಟವಸ್ತಿನ ಕಾಲಡು ಅಪ್ಪೆ ಮಲರಾಯ ಇಂಗ್ಲೇಜ್ ಕಷ್ಟನ ಪರಿಹಾರ ಮಂತು ಎಡ್ಡೆ ಕೊರಲ ಬನ್ಪುಣ ಕಾಲಡು ಪ್ರಾರ್ಥನೆಗಳು ಈಗಲ ಪ್ರಾರ್ಥನೆ ಈಡೇರಿಸಾನ ಶಕ್ತಿ ಆ ರುದ್ರದೇವರೆಲ್ಲ ಅಪ್ಪೆ ದುರ್ಗಾ ಪರಮೇಶ್ವರನ ಮಣೆಮಂಜಾವರು ಆ ದೈವದ ಮುಖಾಂತರವಾಗಿ ಮುಹೂರ್ತ ಮಂತು ನಡಪುವುದು ಎಂದು ಪ್ರಾರ್ಥನೆ ಬಂತು ಸ್ವಾಮಿ ದೇವರೇ. ಗುರುಭ್ಯೋ ನಮಃ ಮಹಾಗಣಪತೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಹರಶಂಭೂ ಮಹಾದೇವ ವಿಶ್ವ